ಎನ್ನ ಸ್ಪೆಷಲ್ ಫುಡ್ಡಿಂಗ್ ಆತಡ ಮ್ಯಾಂಗೋ ಗ್ರೇಪ್ಸ್ ಬೊಕ್ಕ ಮಿಲ್ಕ್ ಫುಡ್ಡಿಂಗ್. ನಮ್ಮ ಮನಿ ಪ್ಲಾಂಟ್ ಕಟ್ಟಿಂಗ್ ಅವನುಂಡು. ಎಂಕಲ್ ನಾ ಮನಿ ಪ್ಲಾಂಟ್ ಪೂರ ಕಟ್ಟಾಂಡು ದಯಪಂಡ ಮಸ್ತ್ ಆದಿತ್ತುಂಡು. ಪೂರ ಕೆಲವುದೇ ಟೀರೇನೆ ಇಜ್ಜಾಂಡ ಈಗ ಪೂರ ಕಟ್ ಮಾಡ್ತೀನಿ. ಮೂಲುಂಡು ಮೂಲು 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 ಪೂರ ದಿವೊಂದ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಈದದ ಸೆಕೆಂಡ್ ಡೇ ಅಂಚ ಇಂಕಲ್ ಕನ್ನಡ ಸಂಘ ಪೋಂದುಲ್ಲ ಪಂಡ ವಂಶನ ಡಾನ್ಸ್ ಉಂಡು ಆಯ್ನ ಫಸ್ಟ್ ಟೈಮ್ ಸ್ಟೇಜ್ ಶೋ ಅಂಚ ತೂವರೆ ಪೋಂದುಲ್ಲ. Vansh Guru Prasad Shetty. Vansh nakla dance start anda. Shaurya full form udalla. Illa illidane. Last ಪ್ರೀತಮ್ ಆಚಾರ್ಯ ಮತ್ತು ತಂಡಕ್ಕೆ ಧನ್ಯವಾದಗಳು. ಮಕ್ಕಳು ತಿಂದ್ರಂತೆ ಬೈದಿಲ್ಲ ಕತ್ತಂಡೆ. ಭಾರಿ ಜೋರುಲ್ಲ ಕಟ್ಲೆ ಕಟ್ಲೆ ಇಂಡಿಯನ್ ಕ್ಲಬ್ ಬಡ್ಲ ದಾದನ ಪ್ರೋಗ್ರಾಮ್ ಒಂದುಂಡು. ಏನ ಪ್ರೋಗ್ರಾಮ್ ಕಚ್ಚನ್ನ ನಮ್ಮ ಕನ್ನಡ ಸಂಘದ ಪ್ರೋಗ್ರಾಮ್ ಅರ್ಧ ತೂರ್ಬರ್ತ ಪೂರನೆಗ್ಲ ಬಡ ಹೊಂದಿತ್ತು ಅಂಚ ನಮ್ಮ ಊರ್ದ ರೆಸ್ಟೋರೆಂಟ್ ಉಂಟು ಪ್ಯಾಪಿಲೋನ್ ಬಂದು ಅಡೆ ಬತ್ತ ಅಕ್ಕನ ಎರಡು ನ್ಯೂ ಫ್ರೆಂಡ್ಸ್ ಒಳ್ಳೆದ ನೀವು ಮತ್ತು ಓಲ್ಡ್ ಫ್ರೆಂಡ್ಸ್ ಬಾರ ಎಂಡ್ ಒಳ್ಳೆದ ಎಂಕ್ ನ್ಯೂ ಫ್ರೆಂಡ್ಸ್ ಅಕ್ಕನ ಓಲ್ಡ್ ಫ್ರೆಂಡ್ಸ್. ಚಿಕನ್ ಗೀ ರೋಸ್ಟ್ ಎಂಗಲ ಮನಸ್ ಮಾತಾಂಡ ವನಸ್ ಒಂಜಿ 3 ಗಂಟೆಗೆ ತೊಂಡ ಮೇರ್ ಉನ್ಪಿನಿ ಮಂಡ ಉನ್ಪಿನಿ ಮತ್ತೆಪ್ಪ ಅಂದ ಎಂಗಲ ಹೊಸ ಚೀಫ್ ಗೆಸ್ಟ್ ನಕ್ಲು ಒಳ್ಳೆಯದು ರೆಡ್ ಮತ್ತೆ ಎಂಗಲ ನೀವು ಅಕ್ಕಾಸ್ ಮೂಲಂಜುಲ್ಲೆ ಎಂಗಲ ಮಲ್ಪೆದಾರು ಏರ್ ಪೂರ ಸೋನಿ ಫ್ಯಾನ್ಸಿಗ ಪೋಪರ ಅತ್ತ ಎಂಕ ಸಬ್ಸ್ಕ್ರೈಬ್ ಮಂತ್ ಪೋಲೆ ಅದಕ್ಕೆ ಮೂಲ್ ಡಿಸ್ಕೌಂಟ್ ಕೊಡ್ತಾರೆ ಸೋನಿ ಫ್ಯಾನ್ಸಿ ಮಲ್ಪೇಡ್ ಇಲ್ಲಾಗ ಬತ್ತ ವನಸ್ ಮಾತಾಂಡ ಅಂಚ ನನ್ನ ಜೆಪ್ಪುನು ಸಾಯಿಗೆ ನನ್ನೆಲ್ಲ ಜೆಪ್ಪರಿಜ್ಜಿ ಫುಲ್ಲು ಹೈಪರ್ ಉಲ್ಲೆ ಪಂಡ ಗಾಡಿ ನ್ಯಾಪ್ ಮಂದೆ ಒಂಚೂರು ಅಂಚಂಚಿ ಬಲ್ತೊಂದುಲ್ಲೆ ನನ್ನ ಬಂಗೊಂಡು ಜೆಪ್ಪಾರ ಅಂಚ ಅಂಚ ನಮಗ್ ಪೂರ ಸಾಕಾತುಂಡು ಆಲ್ರೆಡಿ ನಿದ್ರೆ ಬರೋಂದುಂಡು ಪಂಡ ಪಗೆಲ್ ಪೂರ ಕ್ಲೀನಿಂಗ್ ದ ಬೇಲೆ ಎತ್ತಂಡ ఒక మధ్యాహ్నం పిదాడికి పోయినంచ నన్ను చెప్పును వెళ్ళదు వీడియో తిక్కగా బాయ్.